ಎಕ್ಸಾಮ್ದ ರಿಸಲ್ಟ್ ಬತ್ತಿನ ಎಂಕಲ್ನ. ಅಂಚ ಎಕ್ಸಾಮ್ದ ರಿಸಲ್ಟ್ ಬತ್ತಿನಂದು ಬರಿತಿಲ್ಲದ ಲೀಲಕ್ಕನ ಮಗಲೆಗ್ 420 ಮಾರ್ಕ್ ಬತ್ತಿತ್ತನು. ಲೀಲಕ್ಕನ ಮಗಲೆಗ್ 420 ಮಾರ್ಕ್ ಅಲ್ಲೆಗ್ ಆಲ್ ಪಂಡಲ್ ಎಂಕ್ ಕಮ್ಮಿ ಆತಿನ ಮಾರ್ಕ್ ಯಾನ್ ರೀವ್ಯಾಲ್ಯೂಯೇಷನ್ ಪಾಡುವೆ ಎಂಕ್ ಮಾಸ್ಟರ್ ಫೋನ್ ಮಲ್ತ್ ಕೇನುವೆ ಅಂದ್ ಪಂಡಲ್. ಅಂಚ ಆಲ್ ಕೇಂಡಲ್ ಇಂದ್ ಪಂದ್ ಯಾನ್ಲ ಮಾಸ್ಟರ್ಗ್ ಫೋನ್ ಮನ್ಪೊಡು ದಾನೆ ಎಂಕ್ಲ. ಅಪ್ಪ ಯಾನ್ಲ ಫೋನ್ ಮಲ್ತೆ ಮಾಸ್ಟ್ರೆ ಮಾಸ್ಟ್ರೆ ಉಂದು ಮಾಸ್ಟ್ರೆ ಎಂಕೇತ್ ಮಾರ್ಕ್ ಮಾಸ್ಟ್ರೆ ಅಂದ್ ಕೇಂಡೆ. ಐಕ್ ಲೀಲಕ್ಕನ ಮಗಲೆಗ್ 420 ಬೈದನಿಗೆ ಆಲ್ ರಿವ್ಯಾಲ್ಯೂಯೇಷನ್ ಪಾಡುವಲ್ಲಿಗೆ ಉಂದು ಅಲೆಗ್ ತತ್ತದಿನಿಗೆ ಮಾರ್ಕ್ ಎಂಕೇತ್ ಮಾರ್ಕ್ ಅಂದ್ ಈರ್ ಅಪ್ಪ ಪನೊಡು ಪಂಡೆ. ಅಂಚ ಮಾಸ್ಟ್ರ್ ಪಂಡೆರ್ ಅಲೆಗಂದ್ 420 ಬೈದ್ಂಡ್ ಆಂಡ ನಿನನ್ ಮಾತ್ರ ಪಾಸ್ ಮಲ್ತಿನಿ ಬಂಗೋಡು ಮಗ ಅಂದ್ ಪಂಡೆರ್. ಎಂಕಲ ಅಂದ್ ಕೈಗೆ ಎಕ್ಕುಣದಲ್ಲ ಉಂಡ ದಿಟ್ಟಾಯನ ತಿಗಲಿಗೆ.